ಮುಲ್ಪ ಅಡ್ಡು ಭಟ್ರನಗಲು ರೆಡಿ ಆತೇರು ಮುಲ್ಪ ಗಣಪತಿ ದೇವರನ್ನ ಎದುರುಡು ಕರ್ಜಿ ಮಲ್ದೆದುಲೆ ಅನ್ನು ಕರ್ಜಿಕಾಯಿ ಅಂದು ಪನ್ಪನಮ್ಮ ಈಗಲೀಗ ಅವು ರೆಸಿಪಿ ಬೋರ್ಡ್ ಇತ್ತು ಸ್ಕ್ರೀನ್ದ ಮಿತ್ತಡು ಬಲತ ಮಾರ್ಗಿಲ್ಡು ಮಿತ್ತಡು ತುಲಿ ಅಲ್ಪ ಬೂರೊಂದು ಪುಡೆ ಕ್ಲಿಕ್ ಮಲ್ಪಲೆ ಅದಕ್ಕೆ ಒಂತೆ ತಾರೆ ಮಾಡುಡು ಒಂತೆ ಅವಳು ಜಾಸ್ತಿ ಸಲ ಬುಡ್ಚಿ ಅದ ರುಚಿ ಬರ್ಪುಡು ಆಯ್ಗಾತನದೇ ಯಮ್ಮಿ ಯಮ್ಮಿ ಇತ್ತೆ ನಾವು ಟೊಮೆಟೊ ಸಾರು ಮಲ್ಪುಗ ಈಗ ಸಾರದ ರೆಸಿಪಿ ಬೋರ್ಡ ಒಂದು ನೀರು ಸಾರು ದಾಲ ವಿಶೇಷತೆ ದಾಲ ಹೆಜ್ಜಿ ಮಾತ್ರ ಎಲ್ಲ ಮಲ್ಪುವೇರು ಬ್ಯಾಚುಲರ್ಸ್ಗೆ ಪೂರ ಹೆಲ್ಪ್ ಆಪುಂಡವು ಒಂದು ಗೆಪ್ಪುಗ ಅವ ಒಂದೊಂದು ಮಲ್ಲ ಗೆಪ್ಪುಗ ಅಕ್ಕ ಒಂಜಿರೆ ಕೊನೋರೆ ಬಲ್ಲಿ ಬಂದ್ಪೇರು ಇತ್ತೆ ತೂವಲಿ ಐಟಮ್ ಪೂರ ರೆಡಿ ಆತಂಡು ಗಟ್ಟಿಡು ಉನ್ಪಿನಿ ಬಕ ಗಣಪತಿ ತೇರೆ ಒಪ್ಪಿನಿ ಸುರುಕು ಎಂಕನ್ನ ನೀವು ದಾರಡ್ ಗಣಪತಿ ದೀತಿನೇವನ್ ತೂದಿ ಜೋರ್ ಬರ್ಸ ಎಂಗಲೆ ಒಂದು ಬರ್ಸ ಎಂಚ ಉಂಡು ಪಂಡ ಶಾಲೆಗೆ ರಜೆ ಕೊರ್ಪಿರ್ತಲಿ ಅಂಚ ಉಂಡು ಬರ್ಸ ಮಾತರಿಗಿಲ್ಲ ಸೊಲ್ಮೇಲೆ ಯಾನ ನಿಕ್ಲೇನ ಮೊಕ್ಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬಲ್ಪು ಇನಿ ಗಣೇಶ ಚತುರ್ಥಿ ನಮ್ಮ ತುಳುನಾಡು ಚೌತಿ ಅಂದು ಪನ್ಪ ಮಾತೆರೆಗ್ಲ ಚೌತಿ ಪರ್ಬದ ಎಡ್ಡೆಪ್ಪುನು ಪನೊಂದು ಎಂಕಲ್ನ ಇಲ್ಲಡು ಗಣಪತಿದ ಒಂಜಿ ಪರ್ಬನು ಚೌತಿ ಪರ್ಬನು ಎಂಕಲು ಎಂಚ ಮಲ್ಪ ಒಂದು ಪನ್ಪಿನೇವೆ ನಾನು ಇನ್ನಿತ ಈ ಒಂಜಿ ವಿಡಿಯೋ ತೋಜದ್ ಕೊರೆಗುಲೆ ಅಂಚೆನೆ ನಮ್ಮ ಇಲ್ಲಡು ಗಣಪತಿ ಪಂಡ ಚೌತಿಗೆ ಏನೇನು ಪುರ ಮಧ್ಯಾಹ್ನದ ಒಣಸಿಗೆ ಮಲ್ಪುವ ಅಂದು ಪನ್ಪಿನೇವೆ ನಾನು ತೋಜದ್ ಕೊರೆಗುಲೆ ಆಡ ಬಗ್ಗೆ ಬಯ್ಯದ ಪೊರ್ತುಗು ನಮ್ಮ ಇಡೀ ಪಂಡ ಓಲೋಲ್ಪುರ ಗಣಪತಿನ ಪ್ರತಿಷ್ಠಾಪನೆ ಮಲ್ದೆರ ಅಡೆಗೆ ಪೂರ ಎಂಕುಲ್ ಪೋದು ಗಣಪತಿ ಓಲೋಲುಂಡು ಏತ್ ನಮನದ ಗಣಪತಿ ಉಂಡು ವಾವ ತರತ ಗಣಪತಿ ದೀತೇರ್ ಪನ್ಪಿನ ಯಾನಿಗಳಿಗೆ ಇನಿತ ಈ ಒಂಜಿ ವ್ಲಾಗ್ಡ್ ತೋಜೋ ಒಂದಿಲ್ಲ ಮಸ್ತ್ ಇಂಟ್ರೆಸ್ಟಿಂಗ್ ಆದ ಪುಡಿ ಈ ಒಂಜಿ ವ್ಲಾಗ್ ತುಲೆ ಎಂಕಲ್ನ ಇಲ್ಲದ ಗಣಪತಿನ ಪೂರ ಡೆಕೋರೇಷನ್ ಆತಂಡು ಅವು ಗಣಪತಿನ ಮೂರ್ತಿ ಯಾನ್ ಕಂತದ ಮೂಜರೆ ವರ್ಷ ಆಪುಂಡು ಕಿಂಜಿ ಮೂರ್ತಿ ಗಣಪತಿನ ಮೂರ್ತಿ ಅಂಗ ಹಿಡ್ದು ಮಲ್ಲ ಉಪ್ಪೇರೆ ಬಲ್ಲಿಗೆ ಅಂಗ ಹಿಡ್ದು ಮಲ್ಲ ಇತ್ತನ ನಮ್ಮ ಈಗ ದಿನನಿತ್ಯ ತೋಜೋನಂಚಿತ್ತಿನ ಒಂಜಿ ಪೂಜೆನು ಮಲ್ಪುನಂಚಿತ್ತಿನ ಪೂಜೆನು ಮಲ್ಪೋಡು ಅಂದು ಬಂದ್ಪೇರು ಒಂದೆಂಕು ವಿಷಯ ಗೊತ್ತಿತ್ತು ಜಿ ಯಾನ್ ಇಲ್ಲೋಕೆಲಾತೀನಿ ಮೂಜರೆ ವರ್ಷ ಆಪುಂಡು ಇಲ್ಲೋಕೆಲಾದ ಎಂಕನ ಇಲ್ಲೋಕೆಲ್ ಮೇಟ್ ಆತೀನಿ ಒಂಜಿ ಸೆಪ್ಟೆಂಬರ್ದನೇ ಚೌತಿ ಬರ್ಪಿನ ಆಯ್ತು ಸೆಪ್ಟೆಂಬರ್ದಾಗ ಯಾನ್ ಆಭರಣ ಜ್ಯುವೆಲ್ಲರ್ಸ್ ಉಡುಪಿ ಪೋದಿತ್ತೆ ಅಲ್ಪ ಏನಾಡು ಪಂಡ ಅಲ್ಪ ಎಂಗೊಂದು ಆಸೆ ಉಂಡು ಗಣಪತಿನ ಮೂರ್ತಿ ತುದ ಆಸೆ ಉಂಡು ಬೊಳ್ಳಿದ ಈಕೆ ಏನು ಪಂಡೆ ಗೆತ್ತೊಂದು ಇಲ್ಲ ಪಸಂ ಬತ್ತೆ ಇಲ್ಲ ಪಸಂ ಬತ್ತಿ ಬಗ್ಗೆ ಎಂಕಲ್ಲ ಶಾಲೆದ ಮೇಡಮ್ ಉಲ್ಲೇರು ಆರು ಪಂಡೇರು ಅವು ಗಣಪತಿನ ಮೂರ್ತಿ ಅಂಗ ಹಿಡ್ದು ಮಲ್ಲೊಪ್ಪೇರೆ ಬಲ್ಲಿ ಅವು ಅಂಗ ಹಿಡ್ದು ಮಲ್ಲ ಇತ್ತನ ನಮ್ಮ ಇಲ್ಲ ದಿನನಿತ್ಯ ಪೂಜೆ ಮಲ್ಪೊಡು ಬಂಡೇರು ಆಡ್ಬೇಕೇನ ಮಲ್ತು ಒಂದು ಅಂಗ ಹಿಡ್ದು ಮಲ್ಲ ಕಿಂಜ ಗಣಪತಿನ ಮೂರ್ತಿ ನಿಕ್ಕಲಿತ್ತು ತೂಯರತೆ ಅವೇನಿತ್ತು ಎಂಕಲ್ ಇಲ್ಲರ್ದಿತ್ತ ಪ್ರತಿ ಚೌತಿಗೆ ಎಂಕ್ ಲೈಕ್ ಒಂಜಿ ಪೊರ್ಲುದಂಜಿ ಡೆಕೋರೇಷನ್ ಪೂರ ಮಲ್ತದು ಎಂಕು ಲೈಕ್ ಪೂಜೆನ ಮಲ್ಪ ಇನಿತ ಪೂಜೆನ ಶ್ಲೋಕ್ ಮಲ್ತೊಂದುಲ್ಲೆ ಅಂಚ ವೇದ ಜಾಗತೆ ಬಿಟ್ಟೊಂದಿಲ್ಲ ಇತ್ತೆ ತೋಜವ್ಯಾನ್ ಬಟ್ರನಗ್ಲು ರೆಡಿ ಆತೀರು ಮುಲ್ಪ ಅಡ್ಡು ಬಟ್ರನಗ್ಲು ರೆಡಿ ಆತೀರು ತುಲೆ ಎಂಕಲ್ನ ಗಣಪತಿಗೆ ಪೂಜೆ ಆಂಡ್ ತೂವಲನಿಗೆಲ್ಲ ಎಂಕಲ್ನ ಗಣಪತಿ ದೇವರೇನು ಇತ್ತೆ ಪೂಜೆ ಪೂರ ಆಂಡ್ ತುಲೆ ಮುಲ್ಪ ಗಣಪತಿ ದೇವರನ್ನ ಎದುರುಡು ಕರ್ಜಿ ಮಲ್ದೆದುಲೆ ಕರ್ಜಿಕಾಯಿ ಅಂದು ಪನ್ಪನಮ್ಮ ಈಗಲೀಗ ಅವು ರೆಸಿಪಿ ಬೋರ್ಡ್ ಇತ್ತು ಸ್ಕ್ರೀನ್ದ ಮಿತ್ತಡು ಬಲತ ಮಾರ್ಗಿಲ್ಡು ಮಿತ್ತಡು ತುಲಿ ಅಲ್ಪ ಬೂರೊಂದು ಪುಡೆ ಕ್ಲಿಕ್ ಮಲ್ಪಲೆ
ಅದಗನಿಗೆಲಿಗೆ ಐತೆ ಒಂದು ವಿಡಿಯೋ ತೋಜುಂಡು ಭಾರಿ ರುಚಿ ಆತಂಡು ಇನ್ನು ನಾನು ಒವೇ ಥರದ ಪಾಯಸ ಮಲ್ತೊಂದಿಜ್ಜಿ ಖಾಲಿ ಸ್ವೀಟ್ ಪಂಡ ಕರ್ಜಿ ಮಲ್ದತೆ ಅಂದ್ರೆ ಕರ್ಜಿಕಾಯಿ ಅವೇ ಎಂಕಲಿಗಿನಿ ನನ್ನ ಒಣಸ್ಗೆ ಏನ ಮಾತು ಉಪ್ಪುಂಡು ಪನ್ಪಿನೇನು ತೂಕ ಇದು ದೇವರನ ಪೂಜೆ ಪೂರಾಂಡು ಯಾನು ಚಾಪರ್ತಜ್ಜಿ ಯಾನು ಕಾಫಿ ಬರೋದಿಲ್ಲ ತುಲೆ ಮುಲ್ಪ ಪೂರ ರೆಡಿ ಮಲ್ದೆ ಏನೇನು ಪೂರ ಸ್ಪೆಷಲ್ ಉಂಡು ಪಂಡದು ತುಲೆ ಮುಲ್ಪ ಬೆಂಡೆಗೆ ತೊಂದೇನು ಬೆಂಡೆದ ಪುಲಿ ಮುಂಚಿ ಮಲ್ಪುವ ನಮ್ಮ ಆಡ್ಬಕ್ಕ ಒಂದು ಲತ್ತಂಡೆ ಒಂದು ತೆಗೆತೊಂದು ಇನ್ನು ಲತ್ತಂಡೆದ ಬಾಜಿ ಅವು ಮುಂಚೆ ಕೂತು ಮಾಡುವೇನು ಆಡ್ಬಕ್ಕ ನಮ್ಮ ತೆಕ್ಕರೆದ ಕಚ್ಚಂಬರ ಅಂತ ಪನ್ಪ ನಮ್ಮ ತಲ್ಲಿ ಅಂದು ಪನ್ಪ ಅವು ಮಲ್ಪುವೆ ಆಡ್ಬಕ್ಕ ಒಂದು ತೊಲೆ ಪದಂಗಿ ಬೆಳೆಗೆ ತೊಂದೆ ಪದಂಗಿ ಬೆಳೆ ಏನಿಗೆ ತೊಂದಿನ ಪನ್ನಡ ನಮ್ಮ ಒಂದು ಮಲ್ಪೆರೆಗೆ ಕೋಸಂಬರಿ ಮಲ್ಪೆರೆಗೆ ಆಡ್ಬಕ್ಕ ಟೊಮೆಟೊದ ಒಂಜಿ ನೀರು ಸಾರು ಸಿಂಪಲ್ ಅದು ಒಂಜಿ ನೀರು ಸಾರು ಮಲ್ಪುನು ಇದು ತೊಲೆ ಪೂರ ರೆಡಿ ಆತಂಡು ಏನೇನು ಬೋಡಂದು ಇದೆ ಮೊಗಲ್ ಪೂರ ತಿಂದಾಂಡು ಯಾನು ದೋಸೆ ತಿಂದದ್ದು ಬೋಡ ದೋಸೆ ತಿಂದದ್ದು ಬೊಕ್ಕ ಸುರು ಮಲ್ಪ ಎಂಜೆ ಯಾನು ಒಂದು ಬೆಂಡೆ ಪುಲಿ ಮುಂಚಿ ಬೊಕ್ಕ ಯಾನು ಕೋಸಂಬರಿ ಬೊಕ್ಕ ಮಜ್ಜಿಗೆ ಉಂಡವೆ ಮಜ್ಜಿಗೆ ಕೋಸಂಬರಿ ಬೊಕ್ಕ ಮಜ್ಜಿಗೆದ ಒಂಜಿ ಬೇತೇನೆ ಒಂಜಿ ವ್ಲಾಗ್ ಮಲ್ಪೆ ಆಡ್ ಬೊಕ್ಕ ಬೆಂಡೆದ ಪುಲಿ ಮುಂಚಿದ ಬೇತೇನೆ ಒಂಜಿ ವ್ಲಾಗ್ ಮಲ್ಪೆ ರಡ್ಡು ವ್ಲಾಗ್ಲ ಮದ ಪಂದೆ ನಿಗಿಲ್ ತೂಲೆ ಓಕೆ ಚಾ ಬರ್ಕ ಬೋಡ ಇತ್ತೆ ತುಲೆ ಎಂಕ್ ಟೊಮೆಟೊ ಸಾರು ಮಲ್ಪೆರೆಗ್ ನೀರು ಸಾರು ದಾಲ್ ಮತ್ತು ದಾಲ ಪಾಡುಜಿ ಟೊಮೆಟೊ ಸಾರು ಮಲ್ಪೆರೆಗ್ ಬೊಕ ತುಲೆ ಮುಲ್ಪ ಲತ್ತಂಡದ ಬಾಜಿ ಮಲ್ಪೆರೆಗ್ ಏನ ಪೂರ ಬೋರ್ಡ್ ಪೂರ ರೆಡಿ ಮಲ್ತಿ ಒಂದೆ ಆಡ್ಬೊಕ ಮುಲ್ಪೇನು ಚೈನಾ ಪಾಟ್ಗೆ ನುಪ್ಪುನು ಒಂದು ಉರ್ಕದ ದೀತೆ ಒಂಜಿ 2 ಸಲ ಉರ್ಕದ ದೀಂಡ ನಮಕ್ ಒಂಜಿ 2 ಗಂಟೆ ಇಡ್ಬೇಕ ಅವು ಎಡ್ಡೆ ಬೇಯ್ ತುಪ್ಪುಂಡು ಈ ತವೆಲ್ಲ ನಂಚಿಡ್ ದೀಪೆ ಸುರುಕು ನಮ ಒಂದು ನುಪ್ಪುನು ದೀವೊಂದ ಅವು ಐತಾತೆಗೆ ಬೇಯ್ ಒಂದು ಉಪ್ಪಡು ನಮ್ಮ ಗ್ಯಾಸ್ ಇಡ್ದು ದೀಕ ಗ್ಯಾಸ್ ಆನ್ ಮಾಡ್ತವಂಗ ಫಸ್ಟ್ ಐತಾತೆಗೆ ಯಾವೊಂದು ಉಪ್ಪಡು ನಮ್ಮ ಇಂಚಿಡು ಲತ್ತಂಡೆ ಬಾಜಿ ಮಲ್ಪುಗ ಇದ್ರೆ ಒಂಜಿ ಬಾಜನೆಗೆ ತೊಂದು ಲತ್ತಂಡೆ ಬಾಜಿ ಮಲ್ಪುನು ಲತ್ತಂಡೆ ಬಾಜಿ ಎಂಚಾಪುಂಡು ತುಕ ಬೇಗ ಹಾಪುಂಡ ವೈಕೆ ಮತ್ತು ಬೆಚ್ಚಾವಡು ಬೆಚ್ಚಾಯ್ಬೇಕು ಎಣ್ಣೆ ಪಾರ್ದು ಬೊಕ ಒಗ್ಗರಣೆ ದೀದು ಲತ್ತಂಡೆನ ಬೇಯ್ಪಾರ್ದು ಬೊಕ ಒಂಚೂರು ತಾರೈ ಪಿರೆ ಉಡ್ ನಮಕ್ ತಾರೈ ಚೂರು ಪಾಡ್ನೆ ಅವು ಜೊತೆಲೆ ನುಪ್ಪು ಲಾಯ್ಕ್ ಬೇಯ್ದಂತಲೆ ಅಂದೆ ಲಾಯ್ಕ್ ಬೇಯ್ದಂಡು ಇತ್ತೆಲ್ಲ ಮುಂಜಾನೆ ಕಬಿಡ್ಗ ಇತ್ತೆ ಮುಲ್ಪ ಲತ್ತಂಡೆಲ ಒಗ್ಗರಣೆ ಮಾತ ಕೊರ್ದು ದೀತೆ ತುಲೆ ಒಂಜಿ ಸಿಕ್ಕೆ ಬತ್ತಂಡು ನೆಕ್ಕಿತ್ತು ಉಪ್ಪು ಪಾಡ್ಗ ಯಾನ್ ಕಲ್ಲು ಉಪ್ಪು ಪಾಡ್ನು ಚೂರು ಪಾಡ್ಲೆ ಒಂತೆ ಉಪ್ಪುನತೆ ಅಂಚೆ ಚೂರು ಪಾಡುಡು ಉಪ್ಪು ತುಲೆ ಎತ್ಲ ಆಯ್ಗಾತು ನಾನು ಲತ್ತಂಡೆ ಬಾಜಿ ಒಂತೆ ಉಪ್ಪು ಪಾಡಿಯೇ ನಾನು ಉಪ್ಪು ಪಾಡ್ದು ಅಂತೆ ಬೇಯಡವು ಐತಾತೆಗೆ ಒಗ್ಗರಣೆ ಲಾಯ್ಕ್ ಬೇಯೋಡವು ಅದ ಬಿಟ್ಟ ನಮ್ಮ ಒಂಜಿ ಚೂರು ತಾರೆ ಪೇರೆ ರೆಂಡು ತಿರುಗ ನಮ್ಮ ಇದು ತುಲೆ ಇದಕ್ಕೆ ಒಂತೆ ತಾರೈ ಪಾಡುಡು ಒಂತೆ ಅವಡು ಜಾಸ್ತಿ ಸಲ ಬುಡ್ಚಿ ಅದ ರುಚಿ ಬರ್ಪುಡು ಇದು ತುಲೆ ನಮ್ಮ ಲತ್ತಂಡೆ ಬಾಜಿ ರೆಡಿ ಆಯ್ತಂದ್ರೆ ಒಂಚೂರು ತಾರೈ ಪಾಡ್ಗನಿಕ್ ತುಲೆ ಎಂಚಾತ ನಾನು ಒಂತೆ ತಾರೈ ಪಾಡ್ದು ಅಡೇಗೆ ಒಂಜಿ ಒಂಚೂರು ಮುಚ್ಚಿದ್ದು ಇದು ಬಕ್ಕ ಬಂದು ಮಲ್ತು ನಾಡು ನಮ್ಮ ಲತ್ತಂಡೆ ಬಾಜಿ ರೆಡಿ ತುಲೆ ನಮ್ಮ ಲತ್ತಂಡೆ ಬಾಜಿ ಆತಂಡಿತ್ತೆ ಒಂದೇ ಬಾಜಿ ನೋಡಿ ನಾನು ಟೊಮೆಟೊ ಸಾರ್ಲ ಮಲ್ಪೆ ಒಂದೇನ ಕಿಂಚ ಪಾರ್ದಿಕ ತುಲೆ ಆಯ್ಗಾತನದೇ ಯಮ್ಮಿ ಇತ್ತೆ ನಮ್ಮ ಟೊಮೆಟೊ ಸಾರು ಮಲ್ಪುಗ ಟೊಮೆಟೊ ಸಾರು ಮಲ್ಪುಗ ನಮ್ಮ ಅವೇ ಬಾಜಾನಾಗೆ ತೊಂದೆ ಟೊಮೆಟೊ ಸಾರು ಮಲ್ಪೆರೆಗ್ಲ ಇದ್ದುಲೆ ಉಪ್ಪು ಕಬಿಡ್ದು ಸುಮಾರು ಪುಡ್ತಾ ಇರ್ತಂಡು ಇತ್ತೇನು ಉಪ್ಪು ಸರ್ತ ಮಲ್ಪುಗ
ನುಪ್ಪುಲ ಲಾಯ್ಕ್ ಆತಂಡು ನುಪ್ಪು ತೀಕ ನಮ್ಮಮ್ಮಗೂ ತುಲಿ ನುಪ್ಪು ಲಾಯ್ಕ್ ಆತಂಡು ಗೆತ್ತಿಕ ಇಂಚಿಡು ಸಾರ್ಲ ಆತಂಡು ಕೊದ್ದೊಂದುಂಡು ನಮ್ಮೇನು ಅಲ್ಪಡು ಗೊತ್ತುಂಡೆ ಇತ್ತೆ ಉಪ್ಪು ಪುರತು ಏನು ಒಂಚೂರು ಪುಳಿತ ನೀರು ಪಾಡೋಡು ಈಗ ಅಲ್ಲಿಗೆ ಸಾರದ ರೆಸಿಪಿ ಬೋಡ್ಡ ಒಂದು ನೀರು ಸಾರು ದಾಲ ವಿಶೇಷತೆ ದಾಲ ಹೆಜ್ಜಿ ಮಾತ್ರ ಎಲ್ಲಡ್ಲ ಮಲ್ಪುವೇರು ಆಯ್ತ ರೆಸಿಪಿ ಅಂಚಲ ಬೋರ್ಡ್ ನಿಗಲಿ ಕಮೆಂಟ್ ಇಡು ಪಲ್ಲೆ ಯಾನಿಗಲಿಗೆ ಅವೊಂಜಿ ರೆಸಿಪಿ ಇಲ್ಲ ತೋಜದ್ ಕೊರ್ಪೆ ಬ್ಯಾಚುಲರ್ಸ್ಗೆ ಪೂರ ಹೆಲ್ಪ್ ಆಪುಂಡವು ಜಲ್ಲಿ ನಮ್ಮ ಸಾರ ಆತನ ಎಂಚ ಆತಂತಲೇ ನಿಗಲ್ ದೇ ನಾನು ಒಂಜಿ ಸಲ ಕೊದಿ ಬತ್ತಂಡ ಆಂಡ್ ಉಪ್ಪು ಅವಡು ಖಾರ ಅವಡು ಪೂರ ಲಾಯ್ಕ್ ಆತಂಡು ಇಂಚಿಡು ತುಲೆ ಕೋಸಂಬರಿ ಮಲ್ಪೆರೆಗೆ ಏನ ಮಾತ ಬೋರ್ಡು ತುಲೆ ಪೂರ ರೆಡಿಗೆ ತೊಂದೆ ಅಂಚೆನೆ ನಂಗೆ ಮಜ್ಜಿಗೆ ಮೊಸರುಗೆ ತೊಂದು ಮಜ್ಜಿಗೆ ಮಿಕ್ಸಿಡೆ ಅನ್ಪಾರ್ದು ಮಲ್ಪೆ ಅವಳ ಮಾತ ರೆಡಿ ಆತಂಡು ನನ್ನ ಬೆಂಡೆಪುಲಿ ಮುಂಚೆ ಯಾವ್ಯಾರುಂಡು ಅವ ಇವಾಗ ಗಟ್ಟಿಡು ಉನ್ಪಿನಿ ಬಕ ಗಣಪತಿ ತೇರು ಉಪ್ಪಿನಿ ಆಣ್ತುಲ ಮುಂತೋಜ ತುಲೆ ಸಾರ್ಲ ಆತಂಡು ಕೊದ್ದೊಂದುಂಡು ತುಲೆ ಟೇಸ್ಟಿ ಯಮ್ಮಿ ಸಾರು ಚೊಕ ಸಾರ್ದ ಮುಂತು ಪರೆ ಟೇಸ್ಟು ಪರೆ ಮುಲ್ದಿಲೆ ಮೊಬೈಲ್ ಮೆಲ್ಲ ಅಂಚಿ ಕರದಿಲಿ ಉಂತುಲೆ ಈ ಸಾರ್ದ ಟೇಸ್ಟುಲ ಉಂಟು ಬೆಚ್ಚುಂಡ ನಿಜದ ತುಗ ಎಂಜಾಯ್ತನ್ ಸಾರ್ ಪರ್ಫೆಕ್ಟ್ ಉಪ್ಪು ಪುಳಿ ಖಾರ ಪೂರ ಲಾಯ್ಗೊಂಡ ಓಕೆ ಡನ್ ಮತ್ತೆ ಸಾರಿಗೆ ಕೊತ್ತಂಬರಿ ಸೊಪ್ಪು ಪಾರ್ದು ಮುಚ್ಚಿದೀಕ ಮುಚ್ಚಿದ್ದು ಬಂದ್ ಮಲ್ಪುಗ ತುಲೆ ಮುಲ್ಪ ಜೋರು ಬರ್ಸ ಬರೋದುಂಡು ಗಣಪತಿ ದಿತಿನಗಲೆ ಪುರ ಬಂಗಾಂಡು ತೋಜೋಡು ಅಡ ವೇಷಪಾರ್ದಿನಗಲೆಗ್ ಲಾಯ್ಕ್ ಆತ ಶ್ಲೋಕೋ ವೇಷಪಾರ್ದಿನಗಲೆ ಲಾಯ್ಕ್ ಪಿಲಿಯಂಚ ನಲ್ಪುನು ಒಂಜಿ ಸ್ಟೆಪ್ ಆಡು ಒಂಜಿ ಎಡ್ಡೆ ಪಿಲಿ ನಲ್ಪೆ ವೇದೊಂಜಿ ಸ್ಟೆಪ್ ಆಡ್ಲೆ ಮಗ ಪಿಲಿ ಈತ ಎಂಗಲೆಗಿ ನೀರೇಟು ಒಣಸ್ ಅಂಚದು ಈರೇ ಕಟ್ ಮಲ್ಪೆರೆ ಪೋಂದುಲ್ಲ ಶ್ಲೋಕ ವೀಡಿಯೋ ಅಲ್ಪ್ಲೆ ಬಲೆ ಬರ್ಸು ನಾನೇ ಹೇಳಿ ಬಲೆ ಬರ್ಸ ಬರ್ತಾ ಉಂಟಲ್ಲ ಹಿರೇ ಉಂಡು ನಮಕ್ ಮೂಲೆ ಗರಡಿಡೀನಿ ಪೂಜೆ ಎತ್ತಂಡು ಮೆಲ್ಲ ಬಲ ಶ್ಲೋಕ್ ಜಾರುಣು ಮುಲ್ಪ ಈ ಸಲ ಜೋರು ಬರ್ಸ ಮೂಲು ಜಾರುಣು ಮಸ್ತ್ ಜಾರುಣು ಈ ಸಲ ಜೋರು ಬರ್ಸ ಅಂಚದು ಫುಲ್ ಪಾಮಾಜಿ ಬತ್ತದಂಡು ಅವು ಸುಣ್ಣ ಪಾಡ್ದುಂಡು ಹೊರ ಪಾಡ್ದುಂಡು ಇತ್ತೆ ನನ್ನ ಬರ್ಸವಂತೆ ಮುಗಿಯೋ ಮರ ದೊಂಬು ಕಾಯೋಡ ಈಗ ಸುಣ್ಣ ಪಾಡ್ರೆಗ್ ಇಜಿಡವು ಸುಣ್ಣ ಪಾಡ್ನಲ್ಲ ವೇಸ್ಟ್ ನಮ್ಮ ಮೂಲ್ಪ ಗಿಪ್ಪುಗ ಅಲ್ಪನೆ ಗಿಪ್ಪುಗನ ಅಲ್ಪನೆ ಉಂಡತ ರಡ್ಡಿರೆ ಅಲ್ಪನೆ ಗಿಪ್ಪುಗ ಪೊಯ್ ಅವೇ ಕಲ್ಲಿಗೆ ಜಾಗ ಕಮ್ಮಿ ಇಲ್ಲದ ಸುತ್ತ ಇಡೀ ಜಾಗೋಡು ಇಲ್ಲನೇ ಆತಡು ಒಂದು ಗೆಪ್ಪುಗ ಅವ ಒಂದೊಂದು ಮಲ್ಲ ಗೆಪ್ಪುಗ ಅಕ್ಕ ಒಂಜಿರೆ ಕೊನೋರೆ ಬಲಿ ಬಂದ್ಪೇರು ಕಟ್ ಮನ್ಪೆ ರಡ್ಡು ಮಲ್ಪೋಲೆದ ರಡ್ಡು ಮಲ್ಪೋಲಿ ಮಂಜಿಪ್ಪಾಡು ಬರ್ಸ ಇಲ್ಲಿ ಇದೊಂದು ಕಟ್ ಮಾಡುವನಾ ಇದೊಂದು ಕಟ್ ಮಾಡುವಲ್ಲ ಒಂದೊಂದು ಕಟ್ ಮಾಡ್ಬೇಕ ಯಾವ ಪೋಯ್ ಎಂಕಲೆ ಯಾವ ಎಸ್ ಹೋಗುವ ಇರಟು ಉನ್ಪಿನೇ ಒಂಜಿ ಖುಷಿ ಆದ ಶ್ಲೋಕು ನಾನು ನೆಕ್ಸ್ಟ್ ಎಂಕಲೆಗೆ ಕೆಲವರಿಗೆ ಚೌತಿ ದಾಣಿ ಕೊರಲ್ ಕಟ್ಟುವೇರು ಆಣ ಎಂಕಲೆಗೆ ಚೌತಿ ದಾಣಿ ಕಟ್ಟುಜ ಎಂಕ ನಮ್ಮನಿಲ್ಲಡು ಚೌತಿ ದಾಣಿ ಕೊರಲ್ ಕಟ್ಟುನು ಉದ್ಯವರಡು ಅಲ್ಲಿ ತೇಲರ್ದ ದೊಡ್ಡ ಅಂತ ಬಂದ್ಪೈತೆ ಮಲ್ಲ ಇಲ್ಲಡು ಆರ್ಲಲ್ಲೇ ಇದ್ದೀರು ಕೊರಲ್ ಕಟ್ಟಬೇಕು ಇಂಚಿಡು ಚೇತುನಗಲ್ಲೇ ಇದ್ದೀರು ಆಯ್ಡು ಬಕ್ಕ ದಿನೇಶಮಲ್ಲೇ ಇದ್ದೀರು ಯಾ ಪಂತೆ ಇಲ್ಲಡು ಪೂಜೆ ಉಂಡು ಬಕ್ಕ ನಾಂಡ ಬರ್ಪೆಂದು ಇನ್ನು ಎಂಕಡೆ ಒಟ್ಟು ಪೋರೆಗೆ ಆ ಪೂಜೆ ತೋಜೋಡು ಮಲ್ಲೇಜಿ ಎಂಕಲೆಗ್ ಕೊರಲ್ ಕಟ್ಟುನು ಏಪ ಅಂದ್ ಮನಡ ಕಪ್ಪೆಟ್ಟು ಗರಡಿಡು ಏಪ ಕೊರಲ್ ಕಟ್ಟುವರ ಆಣಿದ ದಿನ ಎಂಕಲೆಗ್ಲ ಇಲ್ಲಡು ಕೊರಲ್ ಕಟ್ಟುನು ತೂಕ ಆಣಿದಲ್ಲಿ ಒಂಜಿ ವೀಡಿಯೋನ ಮಲ್ಪೆರೆಗೆ ಪ್ರಯತ್ನ ಮಲ್ಪೆ ಇತ್ತೆ ಪೋಯಿ ಒಣ ಸ್ವಲ್ಪಗ ಇತ್ತೆ ತೂವಲಿ ಐಟಮ್ ಪೂರ ರೆಡಿ ಆತಂಡು
ನನ್ನ ಒಂಜಿ ಮಿಸ್ಸಿಂಗ್ ಉಂಡು ಒಂದು ಪನ್ನಡ ಬೆಂಡೆ ಪುಳಿ ಮುಂಚಿ ಅಂಡ ಮೊಗಲಿಗೆ ಬೆಂಡೆ ಪುಳಿ ಮುಂಚಿ ಆವಡು ತುಂಬೇ ಬಡಾತನ್ಗೆ ಐಕ್ ಬಲಸಿನ ಮೊಗಲಿ ಪಾಪ ಇದು ಉಪ್ಪುಲ ನೀರುಳ್ಳಿಲ ಪಾಡ್ದೆ ಐತೆ ನಾನು ಬಲಸುವೆ ಮೊಗಲಿಗೆ ಬಡವನುಂಡ ಬೆಂಡೆ ಪುಳಿ ಮುಂಚಿ ಆಪಿನ ಕಾಪೆ ರಾಜತನಿಗಳಿಗೆ ವಿಡಿಯೋ ಪಾಪೆ ನೀ ಶ್ಲೋಕ ಮಲ್ಲಿ ನೀ ಶ್ಲೋಕು ಸೋತು ಪೋತೆ ಇದೆ ಬಲಸುವೆ ಅಂತಲೇ ಸುರೂಕು ನಮ ಕೋಸಂಬರಿ ಬಾಡ್ಗ ಕಾಯಿ ಮುಂಚಿ ಉಪ್ಪು ಉಂಟು ಒನ್ನೆ ಓಡೆ ಯಾವೇ ಚೂರು ಬಾಡ್ಗ ರಡ್ಡು ಇರೇಕ್ಲ ಕೋಸಂಬರಿ ಚೋಕೆ ಯಾವೇ ಬೋಡೆ ಚೂರು ಬಾಡಿಯೇ ಆಡ್ಬಕ್ಕ ಒಂದು ಬಾಡ್ಗ ಏನ ಲತ್ತಂಡೆ ಬಾಜಿ ತುಲಿವೇದು ಏತು ಬೋಡು ಬೋಡೆ ಬೆಳ್ಳುಳ್ಳಿ ಪಾಡುವೆ ಅಲ್ಲಿ ಬೆಳ್ಳುಳ್ಳಿ ಬಂದು ಇಷ್ಟ ಚೋಕುಲೆ ಬೆಳ್ಳುಳ್ಳಿ ಪಾಡುವೆ ಲತ್ತಂಡೆ ಬಾಜಿ ಆಗಲಿ ಫೇವ್ರೇಟ್ ಅವು ಕ್ಯಾಬೇಜ್ ಲತ್ತಂಡೆ ಪರ ಇಷ್ಟ ಆಗಲಿಗೆ ಮಕನ್ ಉಪ್ಪು ಉನ್ಪು ಉಪ್ಪು ಬಾಡ್ಗ ಯಾವೇ ಗುಡ್ ಬಾಯ್ ಚೋಕುಗ್ಲ ಬಾಡ್ಗ ಸಾರು ಟೊಮ್ಯಾಟೊ ಸಾರು ಇದು ಕಲರ್ಫುಲ್ ಆತಂಡು ನೀರು ಸಾರು ದಾಲ ಬಾರ್ದು ಖಾಲಿ ಟೊಮೆಟೊ ಕಾಯಿ ಮುಂಚಿ ನೀರುಳ್ಳಿ ಶುಂಠಿ ಒಗ್ಗರಣೆ ಮಕ ಉಪ್ಪು ಪಾಡೋಡೆ ಟೊಮೆಟೊ ಬರ್ತೀವಿ ನೋಡು ಗೆಪ್ಪೆರೆಜ್ಜಿ ಅವು ನೀರು ಸಾರು ಅವು ಪೂರು ಫುಲ್ ಬರ್ಪುಂಡು ತಿರ್ತು ಬರ್ಪುಂಡು ಅವು ಮಿಕ್ಸ್ ಮಾಡ್ತೋನೆ ಮಿಕ್ಸ್ ಮಾಡ್ತೋನೆ ಒನ್ ಪ್ಯಾನ್ ಎಸ್ ಆಂಡು ನಾನು ಉನ್ನಾಡಗಲು ಕುಲಿ ವೇದ್ ಕುಲೆ ಈ ಸ್ಯಾಂಡ್ ಒಣಸು ಪುರ ಅದು ಒಂತೆ ಆರಾಮ್ ಮಲ್ತದು ಎಂಕುಲಿತೆ ಗಣಪತಿ ಪುರ ತೂವೆರಿ ಪಿದಾಡಿಯ ಸುರುಕು ಎಂಕಲ್ ಪೋಪಿನಿ ಕಿನಿ ಮುಲ್ಕಿದ ಗಣಪತಿ ತೂವೆರೆಗ್ ಬಕ ತುಕ ಓಲೋಲ್ ಪುರ ಗಣಪತಿ ಉಂಡಂದು ಉನೇಕಾಲ ಕಪ್ಪೆಟ್ಟು ಗರಡಿ ಕೃಷ್ಣಿ ಶೆಟ್ಟಿ ಆಂಟಿ ಬಂದೊಂದಿತ್ತೇರು ಏಪಲ ಗರಡಿದ ತೋಜಲ ಫೋಟೋ ಆಯ್ಡ ಬಕ್ಕ ಎಂಕಲ್ ಇಲ್ಲದ ಪುರ ತೋಜಲ ಅಂದು ನಿಗನಿಲ್ಲ ಚೂರು ದೂರಡುಂಡು ಅಲ್ಪ ತೋಜ ಶ್ಲೋಕು ಅವು ಅದೇ ಅವೇ ತೀರ್ನ ಇಲ್ಲ ತೀಯರೇ ಖುಷಿ ಆಂಡೆ ಓಕೆ ಒಂದು ನಮ್ಮ ಗರಡಿ ಇಲ್ಲ ಪುರ ಚೌತಿ ಪೂಜೆ ಇತ್ತಂಡು ಈತೆ ಎಂಕುಲು ಸುರುಕು ಒಡೆ ಪೋಯಿ ಶ್ಲೋಕ ಸುರುಕು ಅಂಬಲ್ಪಾಡಿ ದಡೆ ಪೋಯ ಸುರುಕು ಬಾಲಗಣಪತಿ ಅಂಬಲ್ಪಾಡಿ ಉಂಡು ಅಡೆ ಪೋಯಿ ನಮ್ಮ ಆಡ್ಬೇಕ ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿ ಅಂಬಲ್ಪಾಡಿ ಅಲ್ತ ಅಗನ್ನಲುಂಡು ಸುರುಕು ಎಂಕನ್ನನೇ ಊರ್ದ ರಡ್ ಗಣಪತಿ ದೀತಿನವೆನ್ ತೂದು ಎಂಕುಲು ಬೊಕ್ಕ ಕಿನಿ ಮುಲ್ಕಿ ಪೋದು ಅಲ್ತಿರ್ದು ಕಡ್ಪಡಿ ರಂಚೆ ಅದು ಬೊಕ್ಕ ಪಡ್ಡೈಗ ಅದು ಬರ್ಕ ಅವಾ ಓಕೆ ಇತ್ತೆ ಪೋಯ್ ಈತೆ ತುಲೆ ಮುಲ್ಪ ಲೈಟಿಂಗ್ ಪಾಡ್ದೆ ರುದ್ದೋಗು ಈತೆ ಎಂಕಲ್ ಪೋಂದಿಲ್ಲ ಎಂಕಲೆಗ್ ಅಲ್ಲಿ ಮುಲ್ಪ ಒಂಜಿ ಕಪ್ಪೆಟ್ಟದ ದ್ವಾರ ಉಂಡು ಅಲ್ತಿರ್ದು ಪಿದೇ ಬತ್ತನ ಕೈತಲ್ಲ ಮಸ್ತ್ ಫುಲ್ ಇಡೀ ನಮ್ಮ ಕಪ್ಪೆಟ್ಟು ಊರು ಅಂಬಲ್ಪಾಡಿದ ಊರು ಏನಾತಂಡು ದೀಪಡು ಬಾರಿ ಪ್ರಜ್ವಲಿಸೋ ಒಂದುಂಡು ತುಲೆ ಲೈಟಿಂಗ್ ಪುರ ಮಲ್ದೇರು ಮುಲ್ಪ ಭಜನೆ ಒಂದುಂಡ ಅಂದತಾ ಮುಲ್ಪ ಭಜನೆ ಒಂದುಂಡು ಮೋಸ್ಟ್ಲಿ ಭಜನೆ ಒಂದು ಭಜನೆ ಓ ಅಮೂಲ್ ಬರ್ದು ಇಲ್ಲ ಹಿಡುದ ಕಷ್ಟ ಆಗ್ತದೆ ನನಗೆ ಇಡ್ಲಿಕ್ಕೆ ಕೇಳ್ತೀರಾ ಒಂಚೂರು
ತುಲೆ ಎಂಕು ಯಾನ್ ಪಂಡೆತೆ ನಿಗಳ್ದ ನಮ್ಮ ಉಡುಪಿಡಿ ಏತ್ ಗಣಪತಿ ಉಂಡು ಯಾನ್ ಪೂರ ಕಡೆಗೆ ಹೋದು ಗಣಪತಿ ತೂಪಾಯ ಪಂಡದು ನಿಗಲೆಗ್ಲ ತೋಜ್ಪಾಯ ಪಂಡದು ಆಣೆ ಎಂಕಲ್ ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿ ಅಂಬಲ್ಪಾಡಿಗೆ ಪೋಯತೆ ಅಲ್ಪ ಎಂಕಲೆಗ್ ಒಂದು ಪ್ರಸಾದ ಕೊರಿಯರ್ ಆಡ್ಬೇಕು ಅಲ್ಪ ಸಭಾ ಕಾರ್ಯಕ್ರಮ ಒಂದಿತ್ತಂಡು ಸುರುತ ದಿನದ ಗಣೇಶೋತ್ಸವ ಆತೆ ಇನಿ ಅಂಚದ ಅಲ್ಪ ಸಭಾ ಕಾರ್ಯಕ್ರಮ ಒಂದಿತ್ತಂಡು ಆತು ಪೊರ್ತನಗ ಜೋರು ಬರ್ಸ ಶುರುವಾಂಡ್ ಆತ ಲೋಕೋ ಜೋರು ಬರ್ಸ ಎಂಗಲೆ ಎಂಗಲೆಗ್ ಒಡೆ ಪೋರೆಗ್ಲ ಇಜ್ಜಿ ಬಕ ಆತ ಐ ಬಕ್ಕ ಎಂಕಲ್ ಮಸ್ತ್ ಕಡೆಗೆ ಪೋಡ ನೆನ್ನದಿತ್ತ ಬರ್ಸ ಬುಡ್ಪುಣಂದು ಯಾನ್ ಕಾತೆ ಎಡ್ಮ ಗಂಟೆ ಮುಟ್ಟ ಕಾತೆ ಆಂಡ ಬರ್ಸ ಬುಡ್ಪಿ ಲಕ್ಕ ತೋಜಿಜಿ ಒಂದು ಬರ್ಸ ಎಂಚ ಉಂಡು ಪಂಡ ಶಾಲೆಗೆ ರಜೆ ಕೊರ್ಪಿರ್ತಲೆ ಅಂಚ ಉಂಡು ಬರ್ಸ ಆತ ಜೋರ್ದ ಬರ್ಸ ಮೂಲು ಅಂಚ ಪಂಡ್ರೆವಲ್ಲಿ ಆಂಡ ಏನಲ್ಪುನು ಎಂಕಲೆಗ್ ಪೋರೆಗೆ ಆಯ್ಜಿ ಬೇತೆ ಗಣಪತಿ ತುವೇರೆಗೆ ಮಾತ ಎಂಕಲೆ ಪೋರೆಗೆ ಆಯ್ಜಿ ನಿಗುಲು ಒಲ್ಪದ ಗಣಪತಿನ ತುಯ್ಯಾರು ನಿಕಲ್ನ ಊರು ಓಲು ನಿಕಲ್ನ ಊರುಡು ಏತ್ ಗಣಪತಿ ಏತ್ ಕಡೆಟ್ ಗಣಪತಿನ ದೀತೇರು ಪನ್ಪಿನವೇನ ಎಂಕ್ ಪನ್ಲೆ ಕಮೆಂಟೆಡ್ ಆಯ್ಬಕ್ಕ ನಾನು ಒಂಜಾತೆ ಎಡ್ಡೆಡ್ಡೆ ವ್ಲಾಗ್ ದೊಟ್ಟಿಗೆ ಯಾನ್ ನಿಕ್ಲೇನ ದುಂಬ ತಗ ಬರ್ಪೆ. ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲಾ. ಬಾಯ್ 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 ಬನ್ನಿ.